ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಒಂಜಿ 10 ಬೂತಾಯಿ ಉಂಡು. ಭಾರಿ ಫ್ರೆಶ್ ಬೂತಾಯಿ, ಭಾರಿ ಶೋಕ್ ಉಂಡು. ಒಂದೇ ನಮ್ಮ ಒಂಜಿ ಫ್ರೈ ಮಲ್ಪುಗ ಇನ್ನು ಎಂಚ ಮಲ್ಪು ಬಂದು ತೂಕ ಸುರು ಮಂಡೆ ತೆಪ್ಪೊಡು ಆಯ್ತಾ. ಮಕ್ಕ ಬಂಜಿ ತೆಪ್ಪೊಡು, ಅಂಚನೆ ಬೆರಿಟ್ ದುಂಡು ರೆಕ್ಕೆ ಅವೆನ್ ತೆಪ್ಪೊಡು, ಬೀಲ ತೆಪ್ಪೊಡು, ಅಂಚನೆ ಬಂಜಿದ ಒಲ ಕ್ಲೀನ್ ಮಲ್ಪೊಡೆ ತೆತ್ತಿಂಡು. ಒಂಜಿ ಕೆಲವೆಡೆ ತೆತ್ತಿ ಇಪ್ಪುಂಡು, ನೆಟ್ಟು ತೆತ್ತಿ ಇಜ್ಜಿ ಎತ್ತೊಂದು ಕ್ಲೀನ್ ಆಂಡು ಒಂದು ಕಪ್ಪುನ್ ಮಾತ ದೆಪ್ಪೊಡು. ಮಕ್ಕ ಅಂಚನೆ ಪೊಡಸ್ ದೆಪ್ಪೊಡು ನೆತ್ತ. ಅಟ್ಟು ಪೊಡಸ್ ಉಂಡು. ಕೊಂತೆ ಉಪ್ಪುಲ ಮಂಜಲ್ಲ ಪಾಂಡ ಒಂದು ಕ್ಲೀನ್ ಹಾಪುಂಡು ಪಾರ್ದಿ ಒಡ್ ನಮ ಪೊಡಸ್ ಪೂರ ಕ್ಲೀನ್ ಆದ್ ಬರ್ಪುಂಡು. ಇದು ಕೆಲವರು ದೆಪ್ಪೇರು, ಕೆಲವರು ದೀಪೇರು ಬೇರೆ ಇದು ರೆಕ್ಕೆ ಲೆಕ್ಕೊಂಡು ಮಂಡ್ಯದಲ್ಪ ಬೂತಾಯಿ ಮೀನು ಕ್ಲೀನ್ ಆಂಡು. ಇತ್ತೆ ಮೀನು ಮಲ್ದಾಂಡು ನಮ್ಮ ಇದೇನಿತ್ತೆ ಉಪ್ಪು ಒಂದು ಚಮಚ ಉಪ್ಪು ಆಡೋಡು, ಒಂದು ಚಮಚ ಉಪ್ಪು, ಒಂದು 2 ಚಮಚ ಪಾಡ್ಗ ಉಪ್ಪು ಕಲ್ಲುಪ್ಪು, ಅಂಚೆನೆ ಒಂಜಿ ಅರ್ಧ ಚಮಚ ಮಂಜಲ್ ಪಾಡ್ಗ ಮಂಜಲ್ ನೆನ್ ಪಾಡ್ದು ಪೊರ್ಲುಡು ಕ್ಲೀನ್ ಮಲ್ಪೋಡು. ಅಪ್ಪಾಗ ಪೊಡಸ್ಪುರ ಪೋಪುಂಡು ಲಾಯ್ಕಡು ಮೊರೆ ಪೋಡು ಒಂತೆ ಕೊಡ್ತು ಕ್ಲೀನ್ ಮಲ್ಪೋಡು. ಮಂಜಲ್ಲ ಉಪ್ಪುಲ ಪಾಡ್ದು ಕ್ಲೀನ್ ಮಲ್ಪೋಡು. ಕೊಂಚ ನೀರು ತೆಕ್ಕೊಡು, ಒಂದು ಅರ್ಧ ಗಂಟೆ ದಿವೋಡು ಪೂರ ಕ್ಲೀನ್ ಹಾಕೊಂಡು. ಇತ್ತೆ ಒಂಜಿ ಮಿಕ್ಸಿ ತೆಪ್ಪುಗ ಐಕ್ ನಮ್ಮ ಒಂಜಿ ಆಜಿ ಏಳು ಉದ್ದ ಮುಂಚಿ, ಅಂಚೆನೆ ಒಂಜಿ ಐನು ಬೆಳ್ಳುಳ್ಳಿ ಐನರಿ, ಅಂಚೆನೆ ಒಂಚೂರು ಜೀರಿಗೆ ಪಾಡ್ಗ, ಒಂಜಿ ಅರ್ಧ ಚಮಚ ಜೀರಿಗೆ, ಒಂದು ಚಮಚ ಉಪ್ಪು ಪಾಡ್ಗ, ಮತ್ತು ಒಂಜಿ ಈತು ಪುಳಿತ ನೀರು ಏನು ಸರಿ ಪೊಜೆಂಕದು ಪುಲ್ತ ನೀರು ಪಾಡ್ಗ. ಬಾಯ್ದಿಕ್ಕ ಇತ್ತೆ ನೇನು ಗ್ರೈಂಡ್ ಮಲ್ಪುಗ. ಇತ್ತೆ ನಮ್ಮ ರೆಪ್ಪು ಗ್ರೈಂಡ್ ಆಂಡ ನೇನು ಒಂದು ಪ್ಲೇಟಿಗೆ ಪಾಡ್ಗ. ಇತ್ತೆ ಮೀನು ಕ್ಲೀನ್ ಆಂಡು ನೇನು ತುಂಡು ಮಲ್ಪುಗ ಗೀರ್ಗ ಒಂದೇನು ಗೀರ್ದು ಮುಂಚಿನವರೆಂಕಾಗತ್ತೆ. ಇತ್ತೆ ಅರೆ ಪೂರೆಂಕಾಗ ಬಂಜಿದೊಲ ಎಲ್ಲ ತಾಗಾವಡು, ಮಂಡೆ ಪೂರ ತಾಗಾವಡು. ಒಂಜಿ ಅರ್ಧ ಗಂಟೆ ದೀಕ ಸರಿ ಒಯ್ತ ನೋಡೊಂದು ಬಾಯಿ ಮುಚ್ಚಿ ದೀಕ ಅರ್ಧ ಗಂಟೆ. ಇತ್ತೆ ನಮ್ಮ ಮೀನು ಕೈಪುಗ ನಿಕ್ಕೊಂಚೂರು ರವ ಪಾಡ್ಗ ಪ್ಲೇಟಿಗೆ, ಬೊಂಬಾಯಿ ರವ. ಇತ್ತೆ ಎಣ್ಣೆ ಪಾಡ್ಗ ಅಂಜಿ 2-3 ಸ್ಪೂನ್ ದಾತ್ ಎಣ್ಣೆ ಪಾಡ್ಗ. ರವಟ್ಟು ಒರೆಕಾಗ ಫುಲ್ಲು ಕಾವಲಿ ಪಾಡ್ಗ ಒಂಜೇನೆ ರೆಡ್ ನೀಲಿ ನಾಡು ಗ್ಯಾಸ್ ವರ ಜೋರು ದೀದು ಬೊಕ್ಕ ಸ್ಲೋಲಿ ದೀವೋಡು ಒಂದು 5 ಮಿನಿಟ್ ಬೊಕ್ಕ ಮಗತ್ತು ಪಾಡೋಡು. ಇತ್ತೆ ನಮ್ಮ ಮಗತ್ತು ಪಾಡ್ಗ ಮೀನನ್ನು. ಇತ್ತೆ ನಮ್ಮ ಬೂತಾಯಿ ಫ್ರೈ ರೆಡಿ ಆಂಡು ನೀನು ನಮ್ಮ ದೆಪ್ಪುಗ ಒಂಜೇನೆ ದೆಪ್ಪುಗ ಶೋಕಾದ ಕಾಯ್ದು ಮುಂದು ನಮ್ಮ ಸೂಪರ್ ಆಯ್ನ ಬೂತಾಯಿ ರೆಡಿ ಆಂಡು. ನಿಕುಲ್ಲ ಇಂಚೆನೆ ಮಲ್ಪಡೆ ಟ್ರೈ ಮಲ್ಪಲೆ ಅಂಚನೆ ನಿಕ್ಲೆ ಲೈಕ್ ಕಾಣಂದ ಎಂಕ್ ಕಮೆಂಟ್ ಕೊರ್ಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್.